Hi guys, welcome to Deepu Lifestyle. ಇನಿ ದಾದ ಪಂಡ ಎಂಕ್ಲೆಗ್ ಅಮಾವಾಸ್ಯೆ ಮಧ್ಯಾಹ್ನದ ಕಜಿಪ್ಪುಗು ತರಕಾರಿ ಪುರ ಮೂರ್ಕಾಯಿ ದಾರ ಬೀರೆ ಇದು ತರಕಾರಿ ಮೂರ್ಯಾರನ ಜನರಲ್ಲಿ ನೀರಾಡಿ ಪುರಿ ವಂಜಿದಾರ ಪಿರೆ ಹಾಳು ಐಟ್ ಪುರಿ ಉಂಡು ತರಕಾರಿ ಪೂರ ಮುರ್ದಾಂಡು ನನಂಜಿ ಅಪ್ಪ ಬೇಲೆ ಕೊಡ್ತೇರು ದಾದ ಪಂಡ ಬೊಕ್ಕ ಎಂಕ್ಲೈತೆ ಪೂರ ಮಾರ್ಗಗ್ ಪೋಂದುಲ್ಲ ಮಿತ್ ಗುಡ್ಡೆಗ್ ಒಂಜಿ ವಾಕಿಂಗ್ ಸಚಿನ್ ಮುನ್ನೆ ಬುಕ್ಕ ಎಂಕ್ಲೆನ ಆಪೆದ ಇಲ್ಲದ ಅನಂತ್ ಮಾಮ ಹಾಯ್ ಪನ್ ಮಂತ ಲಂಚಲರ್ ಸೌಖ್ಯನತ ಸೂಪರ್ ಅಕ್ಕಿ ಪೂರ ಸೂಪರ್ ಒಳ್ಳೇದು ಹಿಂದೆ ಇರುತ್ತ ಎಂಕ್ಲೆನ ಈ ಎರುಂಬೆ ರಕ್ಷಿತ್ ಅನಂತ ಇಯರ್ ಅನಂತು ಫ್ರಮ್ ಕೂಟೇಲು ಜಾಬ್ ಸೆಂಟ್ರಿಂಗ್ ಎಂಕ್ಲೆನ ಊರೆಂಚಂಡು ಸೂಪರ್ ಉಂಟಾ ಸೋಕೇಜಿ ನಮ್ಮ ಊರಿಗೂ ರೋಡ ಬಂದೆ ಸೋಕೇಜಿ ಪೂರ ರೋಡ್ ಪೂರ ಪೊಟ್ಟು ಆಯ್ತು ಮುನ್ನೆ ಸಾಲೆಗೆ ಪೋಂದೆ 2 ವಾರ 3 ವಾರ ಅಂಡ್ ಇಲ್ಲಲೆ ಕುಳ್ಳುದೆ ಉದಸ್ಸಿನ ಪಾಪ ಎಗ್ ಜ್ವರ ಇತ್ತೆ ಸಾಲೆಗೆ ಪೋಪಾನಂದಕೇಂಡ ಪೋಪುಜಿ ನೆನಪಿ ಇಂತಿ ದಿನ ಇಲ್ಲಲ್ಲಿ ಗುಳ್ಳುದು ಹಾಗೆ ನಾಟಿಗೆ ಹಾಪುನೆ ಎನ್ನ ತೂಪುನ ಜನಕ್ಲೆಗೆ ಎನ್ನ ಬಗ್ಗೆ ಒಂಜಿ ಎಡ್ಡೆ ಪಾತಿರಪ್ಪನು ಎನ್ನ ಬಗ್ಗೆ ಹಾಲು ಬಜ್ಜಿ ಕಾಂಪಾರಿ ಅಂಚತ್ತು ಎಡ್ಡೆ ಪಾತಿರಪ್ಪನ ಅಂದ ಬರ್ಪುಡ ಬಜ್ಜಿ ನನ್ನೆ ಬನ್ಪೆ ಎನ್ನ ಮೋಕೆದ ಮಿಗ್ದಿ ಒಂಜೆ ಕ್ಯೂಟ್ ಮಿಗ್ದಿ ಒಂಜಿ ಮಿಗ್ದಿ ನೋಪ್ಪೆಲ ಲೆಗ್ ಎಲ್ಲೊಂಜಿ ವ್ಲಾಗ್ ಮಂತೊಂದುಲ್ಲ ಎಂಕ್ಲೊಂಜಿ ಎನ್ನ ಬಗ್ಗೆ ಅಲ್ಲಿ ಒಂಜಿ ಕೂಟೆಲ್ ನಲ್ಪ ಒಂಜಿ ವ್ಲಾಗ್ ಮಂತೊಂದುಲ್ಲ ದೀಪಶ್ರೀ ಅಂಡುದು ಕದ ದೀಪ ಅನ್ಬನ್ ದೀಪು ಅಂಚ ಎಂಕ್ಲೆ ಮಾಂತೆಲ್ಲ ಸಪೋರ್ಟ್ ಮಾಡ್ಕೊಡು ಎಂಕ್ಲ ಕೇನೊಂದುಲ್ಲ ಲೈಕ್ ಮನ್ಪ್ಲೆ ಮಾಂತೆಲ್ಲ ಲೈಕ್ ಮಾಡ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಲಾನ್ಪ್ಲೆ ಧನ್ಯವಾದಗಳು ನಿಕ್ಕ ಧನ್ಯವಾದಗಳು ಚಕ್ ಇಂಚಿ ಪೋಯಿ ಅಂಚೆ ಎಂಕ್ಲ ಯಾನ್ ಬುಕ್ಕ ಅಂಬಲ್ ದೀಪ ಅಲ್ಪುರ ಎಂಕ್ಲೆ ದುಂಬೆ ಗುರ್ತೋತ್ನಕ್ಲಿ ನಿಂದುಳಂಜಿ ಗುರ್ತಾಯ್ತು ಎಲ್ಲಿ ಎಂಕ್ಲೆ ಗುರ್ತೋತ್ನ ಉಂಬೆನೆ ಏ ಅಪ್ಪ ಎಂಕ್ಲ ಸಾಲೆ ಬನ್ನಗ ಇಜ್ಜೆ ಎಲ್ಲೆತ್ತಿ ಇಂಡಿ ಎಂಕ್ಲೆ ಸಾಲೆ ಬೋನ ಇಂದೆತ್ತಿ ಇದ್ದಂಡ ಇಂದೆತ್ತಿ ಬರೋಡಾತೆ ಬರೋಡತಿ ಇತ್ತೆ ಬತ್ತದ ಮಲ್ಲೆಪುರ ಆತೆ ಮಲ್ಲೆಪುರ ಆತು ಮುಲ್ಪ ಎಂಕ್ಲ ಮುಲ್ಪ ಉಳ್ಳೆತ್ತೆ ಬುಕ್ಕ ಆನಲ ಒಂಜಿ ಎಲ್ಲಿಯ ಲೋಗ ಸುರು ಆಪುಂಡಿಗೆ ಆಯ್ನೆಲ್ಲ ಎಲ್ಲಿ ಲಾಗ ಸುರಾಪುಂಡು ಎಂಚ ಫನೆ ಎಂಚ ಮುನ್ನ ಫನೆ ಬಿಲಾಲ್ ಫನ್ಪ ಹಾಯ್ ಗೈಸ್ ಫನೆ ಹಾಯ್ ಗೈಸ್ ನನಾತ್ ಜನ ಮಾಂತಿರ್ಲ ತೂವಡು ತೂತು ಇಷ್ಟ ಅಂಡ ಶೇರ್ ಮನ್ಪ್ಲೆ ಲೈಕ್ ಕೊರ್ಲೆ ಮಾಂತೆರ್ಲ ಕಮೆಂಟ್ ಮನ್ಪ್ಲೆ ನಡ್ದು ಎನ್ನೊಂಜಿ ರಡ್ಡು
ಪಾತ್ರೆನ ಮುಗಿಸ್ತದೆ. ಪಾತೆರಣ ಮುಗಿಪೆ. ಬಾಯ್. ಬಾಯ್, ಟಾಟಾ. ಆಗು ಈಗೂ ಇದ್ದಿ ನಾನು. ಇದು ಪದ್ಯ ಪಾಡುವೆ ಯಾನು. ಮುನ್ನ ಏ ಪರ್ದಕ್ಕ ಸಾಲೆಗೆ ಒಪ್ಪನಿದ ಪನ್ನೆ ಎಲ್ಲ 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 ಐತರ ಸಾಲೆಗೆ ಒಪ್ಪನಿ ಕಜೆ ಜೇರ್ನ ಸ್ಪೆಷಲ್ ಕ್ಲಾಸ್ ಸ್ಪೆಷಲ್ ಕ್ಲಾಸ್ ಆಗಿ ಸ್ಪೆಷಲ್ ಕ್ಲಾಸ್ ಅಂಡೆ ಅಂತೆ ಎಲ್ಲ ಶಾಲೆಗೆ ಬಂದ್ಲೆ ಶಾಲೆಗೆ ಪಾಪನೆ ಹಾಗೆ ಕಾಯ್ತು ನೋತೊಂಡಿರು. ಇಂಕ್ಲಿನ ಇಲ್ಲೇ ಬಾಲ ವೀಡಿಯೋ ಅನ್ಕೊಂಡು ಹಲೋ ಗೈಸ್ ಮನಸ್ಸ ಅಂದ ನಾನೊಂದು ಸ್ಟೆಪ್ ಗುಳಿದು ಫೋಟೋ ತೆಪ್ಪುಗ ಯಾಕಡೆ ಮಾರ್ಗ ಕಣ್ಣು ಮುನ್ನ. ಹಲೋ ಗೈಸ್ ನೀನು ಲಾಗು ಅಂತಂದುಲ್ಲೆ ದೇವುಳ್ ಬಾ ಚಿಕ್ಕಿ ಚಿಕ್ಕಿ ನೀನು ಕಂಟಿನ್ಯೂ ಅಂತಂದುಲ್ಲೆ ಪನ ಚಿಕ್ಕಿ ನೀನು ಕಂಟಿನ್ಯೂ ಅಂತಂದುಲ್ಲೆ ಚಿಕ್ಕಿ ಹಾಯ್ ಒಂದು ನಿನ್ನಲ್ಲಾಗ ಅಂತು ಮಾಮ ನಂತು ಮಾಮ ಎನ್ನ ಮೋಕೆದ ಚಿಕ್ಕಿನ ಪನ್ನು ಪನ್ಬೆ ಇಲ್ಲಿ ಸ್ವಲ್ಪ ಪುಟ್ಟಾಮ ಹಾಯ್ ಹಾಯ್ ಪಂತಿ ತಿನ್ನೋದಿಲ್ಲೆ ಅಂತು ಮಾಮಡ ಅನಂತ ಅಮ್ಮ ಸನ್ಪು ತಿನ್ನೋದಿಲ್ಲೇರು ಕರ್ಪೆತ್ತ ಏರ್ದೋಯ್ತಿ ಬರ್ತಿ ಕ್ಯಾಮರಾ ಇರ್ತಾವೆ ಮುಗ್ಲುದುಲೆ ದಾಳ್ಕೊಂಡು ತುಯರ ಹೋದಿಲ್ಲ ಏರ್ ಪಪ್ನೆ ಆಯ್ತಲ್ಲ ಈಗ ಬಲೆ ಉಂಡ ಏನ್ ಪಾಸ್ ಆಪೇಟವನ ಏನದ ಲಾಪೆಡೆ ಪಿಂಕ್ ಅಲ್ಲಿ ಬರ್ತಾವ ಲಾಸ್ಟ್ ಪೋ ಮುನ್ನ ಪೋ ಈಪೋ ಬರ್ಪುಣ ತೋಜಿಜಿ ಮುಕ್ಲು పోతేరు ఎక్కడి ఎత్తిజేరో ಒಂದು ಕೋಡಿ ನನಂಜಾವುಡು ಇಂಕ್ಲೇನೋ ನಂಜಾಡು ಕುರ್ಲೆ ಏ ಬುಲಿಪ್ಪುಳೆ ಕುರ್ಲಂಜಿ ಬರ್ತಂడి ಎಂಚ ಜಾಲಿಯ ಮುನ್ನ ಅಲ್ಲಿ ಒಂದು ತಿಮಿಂಗಿಲ ಡೈನೋಸಾರ್ ಪೂರ ಐತಿಂಡು ಅವಂಜಿ ಗಾಂಗಿ ಇತ್ತಿಂಡು ಎಂಕ್ಲ ಇಂಚಿ ಅಣ್ಣ ವಂಚಿಗೆ ಬಂದಿತ್ತು ನಮಗ್ ಬಂದುಲೇರ ಏ ಪೋಲೆಯಾ ನನ್ನ ರಡ್ಡು ಬರೋದಿಲ್ಲ ಅವು ಎತ್ತಿ ಲೋಡ್ ಗಾಡಿ ಅವು ಮೊನ್ನೆಲ್ಲ ಬಸ್ ಬೈನಾ ಯೋ ಇಂಬೇಗ ಲೈಟ್ ಬೇತೆ ಓ ನಿಧಿ ತಿಕ್ಕಂಡು ಅನಂತ ಮಾಮಗ ಗಂಗೆ ಕಂಗ್ರಾಚುಲೇಷನ್ ಕಂಗ್ರಾಚುಲೇಷನ್ ಕಿರಿಯನಾಯೇ ಉಂಡ್ಯ ಇದಾಲ ನಿರಳ್ಳಿ A few minutes later. ತಂಡೆ ಒಂದು ದಾರ ಪೀರೆ ಒಂದು ಉದ್ದದ ಬಂಗುಡೆ ಒತ್ತಾರೆ ಬಂಗುಡೆದ ಎನ್ನ ಮನಸಾಂಡು ನನ್ನ ಅಪ್ಪ ಕೊರ್ನ ಬೇಲೆದಾಯ್ತ ಪಂಡ ಪೈಂಟ್ ಕೊರ್ಪುನ ಪೂರ ಪೈಂಟ್ ಕೊರಿಯರ ಪಂತೀರಿ ಇಂದು ಪೂರ ಯಾನೆ ಕೊರ್ತುನೆ ಪೈಂಟ್ ಕೋಡೆ ಕೊರ್ತುನೆ ಬುಕ ತುಳಸಿ ಕಟ್ಟೆಗ್ಲ ಯಾನೆ ಕೊರ್ತುನೆ ಇಂಚಾತಲೆ ನಮ್ಮ ಪೈಂಟ್ ಕೊರ್ಕ
బయట పో. అమ్మా మనీ వెళ్ళినావు తిన్నావు కొద్ది ఇది చెప్పు మరి పో చెప్పలే కోపనా కోపనా మంగే పడ చింటు గొబ్బెరా Bro, bayar chai ready man tu. Paint ko koron dulu. కంటను Ah, ఇది పవర్ కొద్ది paint tu mana? లేదు Chai ready man. సోలార్ అవునా చెప్పండి Kaki gimana mangi? Ande na paint kordan. Ya neti sok paint koriye. Sok bale deppu putta. Pura beled busy. And tule amma maatra mobile ತಗೊಂಡು ಹುಲ್ಲೊಂದೆ. ಲಗ್ ಲಗ್ ಏನ್ ಬಾಳೆ ಪುಣ ತೋಜ್ ಜನಕ್ಕೆ ಅಲ್ಲ ಅನ್ನೆಲ್ಲ ಐತೆ ಅಡ್ಡಾಡಕ ಪೋಂದಿಲ್ಲ. ಹೆಂಗ್ ಅಡ್ಡಾಡಕ ಅದಾಯ್ತದೆ ಕಪ್ಪ. నీకు ఐస్ క్రీమ్ ಓಯ್ ಓಯ್ ఏమిత్తం ಚೂರು ಸ್ಕೂಟಿ ಮಗ್ಗಲ వద్దు నడి ఫిరవు ಬಂದೆ ಸರ್ತು ತಿರುಗು ಜಾನ್ಲಿ ಇಂಕ್ಲ ಅಡ್ಡೆ ನಡ್ಕರ್ದ್ ಬತ್ತ ನನಂಜಿಲ್ ಆಗುಡು ತಿಕ್ಕಗ ಅಡೆ ಮುಟ್ಟ ಟಾಟಾ ಬೈ ಬೈ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಾಯ್ ಬಾಯ್ ಬಾಯ್